आता मयसे ಈ ಕೊರೋನಾ ಬತ್ತಿದ್ದಾಲೆಜ್ಜತ ಮರೆ ಬೋರ ಪುಣ ಅಂದ್ಯ ಪರೋಲ್ಯಂಡ ಬಾರ್ಲ ಬಂದು ನಿಕ್ಲೆ ಉನ್ಪುಂಡತ ಎಲ್ಲಾಡು ಉನಿಯರೆ ಉನ್ಪುಂಡಿ ಉನ್ಪುನೆಡ್ ದುಂಬು ಪರಿಯರೆ ಗಂಗಸರಿಜ್ಜಿ ಗಂಗಸರ ನಕ್ಕೆರು ಉಪ್ಪಡ್ಲಿಜ್ಜಿ ಏ ನಿಖಿಲ್ದಾದ ಅನ್ಪುಣ್ಯ ಏ ಹೌದಾದೆ ಬರ್ಪುಣ್ಯ ಅವು ಬೊಲ್ತುದ ತೊರಕ್ಕೆ ತೊರಕ್ಕೆ ಅತ್ತಿಯ ಪ್ಯಾಂಪರ್ಸ್ ಬೊಕ್ಕದಾದ ಮಾರೆ ಮೂರು ಟೈಮ್ ಪಾಸ್ ಆಪುಜಿದ ಮಂಡೆ ಚರುಲ್ಲ ನಿಕ್ಲೇ ಇತ್ತದಾದ ಟೈಮ್ ಪಾಸ್ ಆವಡತ್ತ ಅಂದು ಹಾಂ ಬಲೆ ಎನ್ನೊಟ್ಟಿಗೆ ಬಲೆ ಏನು ಟೈಮ್ ಪಾಸ್ ಮುಂಪದು ಪೊಯ್ ಪೊಯ್ಯ ಪೊಯ್ ಪೊಯ್ ದೂರ ಪೊಕ್ಕಡಿ ಬಲೆ ಲಕ್ಕ ಪೊಯ್ಯ ನಮ ಅಪ್ಪ ಪೋಪು ನಾನು ಹಾಂ ಬಲೆ ನಿಕ್ಲೆ ಟೈಮ್ ಪಾಸ್ ಅದ ಬಲೆ ಓಡೆ ಮರೆ 1 ಕಿಲೋಮೀಟರ್ ಬಲೆ ಬಲೆ ಪನ್ಪುಣ ಆಂಡ್ಯ ಮುಟ್ಟಿದ್ಯಾ ಅಲ್ಲ ಬಲೆ ಬಲೆ ಓಡೆ ಮರೆ ಸಾವು ಆಂಡು ಅಲ್ಲ ಯಬ್ಬ ಬಚ್ಚಿಂದೆ ಆಂಡ್ಯ ಮುಟ್ಟಂಡ ಅಲ್ಲ ತೋಜು నేను ಮುಟ್ಟಂಡತ ಏ ಒಂಚೂರು ಉಂತಲೆ ಇತ್ತ 1 ನಿಮಿಷ ಬತ್ತೇನೆ ಇತ್ತ ಬೋದು ಬತ್ತೇನೆ 1 ನಿಮಿಷ ತುಳ ಉಲಾಯ್ ಪೋಯಿನೇನೆ ಗಂಗಾಸರ ಕೊಂದರೇರೆ ಗಂಗಸರಲ್ಲ ಒಟ್ಟಿಗೆ ಕೋದ ಕಜಿಪುಲೊಪ್ಪಿಯ ಕೊಂದರತ್ತ ಮರೆ ಬಡಲ ಕೊಂದರ್ವೆ ಐವುಲೈ ಪೋಯಿನ ಇಕ್ಕಿ ಏ ಹಾಗೆ ಮಾಲು ಹೊಲ್ತಿಯ ಐ ಬೈಪ್ಪವೆಯ ಬಿಯದಾದ ಮರೆ ಗಡ್ಡಿಯರನ್ನು ಪತ್ತೊಂದು ಪಿದೆ ಹತ್ತಿ ಏ ಎಂದದ ಅದಕ್ಕೆ ಒಂದೇಟೆ ಪುಣ್ಯ ಪತನ್ ಆಯ್ಕೊರು ಪಾಸನ್ ಪಾಸನ್ ಆಯ್ತು ಆಯ್ಕೊರು ಪಾಸನ್ ಪು ಈ ಆಯ್ಕೊರು ಪಾಸನ್ ಪು ಪಾಸನ್ ಹೊರ ಕೊರನ್ನ ಹೊರ ಪತನ್ ಕೂಡ ಪಾಸನ್ ಪಾಸನ್ ಪಿಯ ಅತ್ತ ನಿನ್ನದಾಯ್ತು ಗೊಬ್ಬು ಮರೆ ಇಂದು ನಿಕ್ಲೆ ಟೈಮ್ ಪಾಸ್ ಆಡಿತ್ತಿನದ ಅಂದ್ರೆ ಟೈಮ್ ಪಾಸ್ ಆವನುಂಡತ ಪಾಡ್ಲ